2 ಗಂಟೆಗೆ. 2 ಗಂಟೆಗೆ ನಾವು ಕಾಂಡ 15 ಬೋರ್ಡ್. ದೂರ ಕೊಂಚಿ ಪೋಂದಿಲ್ಲ. ಏ ದೂರ ಉಂಡು ಮಮ್ಮಕ್ಕ ಮುಲ್ತೊಟ್ಟು? 1 hour 71 kilometre. 71 83. Kilometres ದೂರಾಗ ಒಂಜಿ ಅಕ್ವೇರಿಯಂ ತೂಯರೆಗೋಸ್ಕರ ಅಡೆಗುಂಡ ಪೋಪುಂಡು. ಒನ್ ಅವರ್ದ ಜರ್ನಿ ಅಂಕಲ ಗಿಡಗೆ ಬರ್ರೆಗೆ. ಓಷಿಯನ್ ಅಕ್ವೇರಿಯಂ ಎಂಕ್ಲೆ ಅಮ್ಮದ್ ಪೋರ್ಟ್, ಅಮ್ಮದ್ ಪೋರ್ಟ್ ಬಾಂಡಿಡೆ ಬತ್ತು ಮುಟ್ಟು. ಟಿಕೆಟ್ ಬಂತಾರೆ ಆನ್ಲೈನ್ ಟಿಕೆಟ್ಗೆ. ಅಲ್ಪ ಟಿಕೆಟ್ ಮಾಡ್ತಾರೆ ಅಕ್ಲೆ ಬಂದರೆ ಆನ್ಲೈನ್ ಟಿಕೆಟ್ ಮಾಡ್ತಾರೆ. ಒರಿಯಾಗ ಐವರಿ ಇರುತ್ತೆ, ಅರೆಗ ಐವ, ಎಂಕ ಐವ. ಬಾಪುకు ಫ್ರೀ, ಬಾಪುకు ಫ್ರೀಗೆ. ಓಷನ್ ಅಕ್ವೇರಿಯಂ ತೂಯರೆ ಬಾಪುಕು ಫ್ರೀ ಟಿಕೆಟ್ಗೆ. ಟಿಕೆಟ್ ಮಂತೊಂದಿಲ್ಲ. ಯಾನೊಂಜಿ ಇನ್ಸ್ಟಾಗ್ರಾಮ್ ರೀಲ್ಸ್ ತೂದಿತ್ತೆ ಮುಲ್ಪ ಮುಲ್ಪದ ಅಕ್ವೇರಿಯಂದ. ಅಂಚಾರೆಗ್ ಮುರನ್ ಕೋಡೆ ಕೋಡೆ ಒಡೆ ಪೋಪುಂಡು, ಒಡೆ ಪೋಪುಂಡು ಬಂದು ಬನ್ನಗ ಅಡೆ ಒಂಜಿ ಪಾರ್ಕ್ ಪೋದು ಬತ್ತ. ಬೊಕ್ಕ ಲೇಟ್ ಆದಿತ್ತನು. ಕೋಡೆ ಫ್ರೈಡೇ ಮಧ್ಯಾಹ್ನ 1 ಗಂಟೆರ್ದು ಬಯ್ಯ 7 ಗಂಟೆ ಮುಟ್ಟ. ಫ್ರೈಡೇ 1 ಗಂಟೆರ್ದು 7 ಗಂಟೆ ಮುಟ್ಟ. ಇನಿ ಸ್ಯಾಟರ್ಡೆ, ಇನಿ ಕಾನ್ ಇನಿ 7 ಗಂಟೆರ್ದು ಕಾಂಡೆ 8 ಗಂಟೆರ್ದು ಬಯ್ಯ 5 ಗಂಟೆ ಮುಟ್ಟ. ಬಯ್ಯ ಏಲ ಕಾಂಡೆ. ಸ್ಯಾಟರ್ಡೆ ಕಾಂಡೆ 8 ಗಂಟೆರ್ದು ಬಯ್ಯ 7 ಗಂಟೆ ಮುಟ್ಟ. ನನ್ನ ಸಾಯಂಕಾಲ ಇನ್ನಿ ಟೈಮ್ ಉಂಡು, ಇನ್ನು ಬರ್ತೀನಿ. ಬಾಬುಗೆ ಒಂಚೂರು ಅಕ್ವೇರಿಯಂ ಪೂರ ತೂಕ ಅಂದ್, ಮಲ್ಲ ಮಲ್ಲ ಮಿಮ್ಮಿ ಪೂರ ತೂಕ ಅಂದ್. ಬಾಬು ನಂಜಿ ನಿದ್ರೆ ಆಂಡ್ ತೂತೊಂದಿಲ್ಲ. ಅಯ್ಯೋ, ಒಂಜಿ ಪೊಲ್ಲುದ ನಿದ್ರೆ ಆಂಡ್ ಮಿಮ್ಮಿ ತೂಯರೆಗೆ ಗಾಡಿಡ್ ಬನ್ನಾಗ ಅಂದು. ಇತ್ತ ಟಿಕೆಟ್ ಆಯಿನಿ, ಉಲಾಯಿ ಪೋಯಿ. ಎಂಕಲ್ ಮ್ಯೂಸಿಯಂ ತಲೆ ಪೋಂದಿಲ್ಲ. ಹಾಂ. ಅಲ್ಲಿ ಮ್ಯೂಸಿಕ್ ವಾದ್ಯ ಅಲ್ಲ, ಮುತ್ತು ಮುತ್ತು ದೀತೇರು. ಭೂಮಿ ಹಿಡ್ದು ಮುತ್ತು ನೆನ್ಸದೆ ಪೂರ ಪಾರ್ದಿ. ಅಪ್ಪು ದಾತುಪ್ಪು ನೀರು. ಪೂರ ಹ್ಯಾಂಗ್ ಮಾಡ್ತಿರ್ತದೆ. ವಾ, ಅಂದ ಆರ್ಡರ್ ದಪ್ಪ. ಎಂಕಲ ಪೂರ ಎನ್ನ ಬೇಲದ ಇಂಕಲ ಇಂಚನೆ ಪ್ಲಾಂಟ್ ಗ್ಯಾಸ್ ಇಂಕೆತ ಏನಟ್ಟು ಬೇರೆ. ಶಿಪ್ ದೆಪ್ಪುನ. ಶಿಪ್ ದೆಪ್ಪನತ್ತು. ಶಿಪ್ ಲೋಡ್ ಮಲ್ತದ ಪತ್ತೊಂದು ಪೋಪುನ, ಬೇತೆ ದೇಶ ಟ್ರಾನ್ಸ್ಪೋರ್ಟೇಷನ್ ಉಂಪುನ. ಆಯ್ತಲ್ಲ, ಎಲ್ಲ ಅಂಚೆ ಗ್ಯಾಸ್ ಇಂದ ಕೊನಪೇರು, ಗ್ಯಾಸ್ ಲಿಕ್ವಿಡ್ ಬರ. ಹಾಂ, ಎಲ್ಲ ಅಂಚೆ ಬರ ಕೊನಪೇರು ನೆಟ್ಟೆ ತಾನೆ. ಶಿಪ್ಪಂಗೆ ಎತ್ತನ ವಾರ ಮೀನು. ಕೊರ್ನದ ತನ್ನೆಗೆ ದಾನೆ. ಎಲ್ಲ ಶಾಕ್ ಹೆಸರು ದೀವಲ್ಲಿದೆ. ಇದೆ ಒಂದು ಒರಿಜಿನಲ್, ಒಂದು ನೆತ್ತ ಕಂಟೈನರ್ ಶಿಪ್. ಎಮ್ ಎಸ್ ಸಿಗೆ. ಹಾಂ, ಕಂಟೈನರ್ ಶಿಪ್. ಒಂದು ಪೋಪುಂಡೆ. ಹಾಂ, ಒಂದು ದಾದಿ ಒಂದು ಒಂಜೊಂಜಿ ಬ್ಲಾಕ್ ಅದ. ಇಟ್ಟು ಒಂಜೊಂಜಿ ಉಂಟು, ಅವು ಒಂಜೊಂಜಿ ಬ್ಲಾಕ್. ಒಂದೇ ಒಂಜೊಂಜಿ ಉಂಡು. ಹಾಂ, ಒಂಜೊಂಜಿ ಬ್ಲಾಕ್ ಅಲ್ಲ, ಇಂಚನೆ ನೆಟ್ ಲೋಡ್ ಬಂದ ಕೊನೆ ಬರ್ತದೆ. ಒಂಜಿ ಲೈನ್ ಉಂಡತೆ, ಆ ಲೈನ್ ಪತ್ತಿರುವ ಕಂಟೈನರ್ ಉಂಟು. ಒನ್ ಎಕ್ಸಾಂಪಲ್ ಅಲ್ಲ, ನಟ ಒಂಜಿ ಲೈನ್ ಉಂಟು, ಆ ಒಂಜಿ ಲೈನ್. ಓ ಭಗ, ಇವತ್ತು ಲೋಡ್ ಕೊನಪುಂಡತೆ. ತುಲೆ ತುಲೆ, ಒಂಜಿ ಶಿಪ್ಪದ ಕಂಟೈನರ್ ನಟ ಲೋಡ್ ಪಾರ್ಕ್ ಮಾಡ್ತಿರ್ಬೇಕು. ತುಲೆ ಇటు ಎತ್ತರ ಆಸೆ ಕೊನಪೇರು, ಎತ್ತಲ ಕೊನಪೇರು. ಒಂದು ಶಿಪ್ಪು ಶಿಪ್ ಆತ. ನಂತರ ಮೀನು ಪೋಪು ನಮ್ಮ ನೆಟ್ ಪೋರ್ಟ್ ಉಪ್ಪುನ ಬೋಟ್ ಇಂಚಿತ ನನಗೆ ಮೀನು ಪೋಪುನ ಪೋರ್ಟ್ ಅದ. ಬೋಟಲ್ಲ ನಮ್ಮ ಅಲ್ಲಿ ಕೂಡ ಉಂಡದೆ. ನನಗೆ ಗೊತ್ತಿದೆ, ರಾಣಿ ತೋರ ಬರ್ತಾರೆ. ಹಾಂ, ರೆಸ್ಕ್ಯೂ ಬೋಟ್. ಇದಲ್ಲ ಆನಂದ ನೈಟ್ ಪಿದಡಂ ಪೋಯಿರಾಗ. ಮಾತಾಡ್ಕೊಂಡು. ಹ್ಞೂ, ಪಡಗದ ಒಂದು ಶಿಪ್ ತಗೊಂಡು ಅನ್ಲೋಡ್ ಅಂತಾರೆ ಅಂತಾರೆ. ಹ್ಞೂ, ಒತ್ತಲ್ಲ ಬಟನ್ ಒತ್ತಲ್ಲ. ಪ್ರೆಸ್ ಬಟನ್ ಟು ಸ್ಟಾರ್ಟ್ ಕೊಡದ ಪ್ರೆಸ್ ಅಂತ ಲೆಫ್ಟ್ ಇಡ್ಲುಂಟು. ರಡ್ಡ್ ಎಲ್ಲ ಕೈಟ್ ಹೋತಲ್ಲ ಅರ್ಧ ಅರ್ಧಲ್ಲ. You have 3 to 3.3 unload 3 container from the ship on the waiting truck. Truck unload ಅನ್ಪಡಿಗೆ. ಒಡೆ ಬಾರದು. ಅಲ್ಲ, ಕಂಟೈನರ್ ಪೋಲೆ ಹತ್ತು ಒಂದು ಹತ್ತು ಹಚ್ಚಿ. ಒಡೆ ಒಡೆ ದೀಪನ. ಹಾಂ ಹಾಂ, ಓಕೆ. ಅವೇಟ್ ಎದುರ್ಕೊಂಡು ಕಂಟೈನರ್ ಅನ್ಲೋಡ್ ಅಂತ ಎದುರು ಎದುರು. ಹಾಂ, ಎದುರು ಪೋಲೆ ಅಲ್ಲ, ಬೋಲೆ ಕಂಟೈನರ್ ತಡೆ ಪೋಲೆ. ಹಾಂ, ಮೂಜಿ ನಿಮಿಷ ರಾಡ್ ಮೂಜಿ ಕಂಟೈನರ್ ನಲ್ಲ ಬೋಲೆ ದಂಪಲೆ. ಹಾಂ, ಓಕೆ, ಡೌನ್ ಅಲ್ಲ ತಿತ್ತೋಲೆ ಚೂರು ಮಿಡ್ಲು ಅಲ್ಲೇ. ತಿತ್ತು ಬಂದ್ಬಿಡಂಚ. ಆಯ್ತು ಆಯ್ತು, ಇದೆ ರೈಟ್ ತಿರ್ತಾನಲ್ಲ ಪಾರೆ. ಎಲ್ಲ ಮುಗಿ ಒಂದು ಬರ್ತೇನೆ ಅಂತಾರೆ. ಅವು ಬರೀತಿನ ಫಸ್ಟ್ ಸಾರಿ ತೂವಲ್ವಡ. ಹಾಂ, ಉತ್ತರ ಗೇಮ್ ಓವರ್ಗೆ ಅದು. ಇತ್ತೆ ಮುಕುಲು ಅನ್ಲೋಡ್ ಮಾಡ್ತಾರೆ ಕುಲಿಯರು. ಬಾಬುನ ಅಮ್ಮನರ್ದು ಆಯ್ಜಿ ಲಿಫ್ಟ್ ಮಾಡ್ತಾರೆ. ಹಾಂ, ಡೌನ್. ತೆರ್ಪುನೇನು ಚವೇನ. ಅದಾಯ ಚಾಪುನೆ ದರ್ಪುನೆ ಕಂಟೈನರ್ ಎಂಗಡ ದರ್ಪರ ಆಯ್ಜಿ. ಬಲೆ ಅಪ್ಪ ಬಲೆ. ಹಾಂ, ಒಂದು ಒಂಜಿ ಕಂಟೈನರಾ ಇದು ಮಲ್ಲ ಒಂದೇ ತುಲ ಹೇಳದ ಅದನ್ನು ಉಂಡ ಅಂದ ಅವನ ಹತ್ರ ಡಿಸ್ಪ್ಲೇ. ಒಂದು ಕಂಟೈನರ್ಗೆ ಒಂಜಿ ಕಂಟೈನರ್ ನೆತ್ತಲೆ ಪೂರ ಫಿಲ್ಮ್ ಅಂತ ಕೊನಪ್ಪುನ ಸ್ಕ್ರೀನ್ ಪೂರ ಇಂಚನೆ ಉಪ್ಪುಂಡೆ. ಒಂದು ಅಕ್ಕಲೇಟ್ ಇದ್ದು ನಮಗ್ ರೆಡಿ ಬಂದಿನತೆ ದಾಲಪ್ಪುಜಿ ಲೋಡ್ ಬಂತು ಕೊನರ್ ಕಂಟೈನರ್ ತುಲ್ಲ ಐತೆ. ಎಂಕಲೇನೆ ಲೋಡ್ ಬಂದೆ ದಾದೆ. Or the little things that make life special. Who knew a metal box could be so romantic? How much do you think would fill a full sized 40-foot shipping container? Pick an item, any item. Shoes. Okay. It's hard to imagine, but one container can carry up to 10,000 pairs of shoes at once. So, if every container on the biggest ship that can enter Hamad Port only carried shoes, that would be more than 40 pairs of shoes for each person living in Qatar. ಮುಲ್ತ office ಪಿದಾಯರ್ದ ಎಂಚ ಉಂಡು ತೂಪುನ. ಆಫೀಸ್. ಹಾಂ, ಉಂದುವೆ ಮೂಲೆ ಉಂಡು. ಉಂದೆತ್ತ ಮೂಲೆ ಉಂಡು, ಮೂಲೆ ತೋಜುಂಡು. ಆಯ್ತು, ಪಿದಾಯರ್ದ ಎಂಚ ಉಂಡು ಬಂದು ಮೂಲೆ ಕೊರ್ತೀರು. ಹೆಡ್ ಕ್ವಾರ್ಟರ್ಸ್ ಒಂದು ಪಿದಾಯ್ ತಿನ್ನಂದೆ ಒಂದುಲ ಒಂದು ಕೊಡ್ತೇನೆ ಮೂಲ್ಪಾಲ. ಹಮ್ಮದ್ ಪೋರ್ಟ್ ಕಂಟ್ರೋಲ್ ಟವರ್. ಒಂದು ಕಂಟ್ರೋಲ್ ಟವರ್ ಒಂದುಲ ಪಿದಾಯ್ದ ಅಂಚಿಡ್ ಉಂಡ ಅಂದು ಪಿದಾಯ್ದು ಉಂಡು ಪೂರ. ಒಂದು ಪಿದಾಯ್ದು ಇತ್ತಿನ ನಮಕ್ ತೂಯರೆ ಉಲ್ಲ ಎಂಚ ತೋಜುಂಡು. ಉಂಡು ಮುಲ್ಪ ಅಂಚಿ ಪೂರ ಮಾಡೆಲ್ ಕೊಡ್ತೀರ ಆಯ್ತಾ. ಒಂದು ಒಂದುವೆ ನಮ್ಮ ಇತ್ತೆ ಉಲಾಯ್ಡು ಉಪ್ಪು ನೆತ್ತ ಉಲಾಯ್ಡು. ನಮ್ಮ ಒಂದು ಹಮ್ಮದ್ ಪೋರ್ಟ್ ವಿಸಿಟರ್ ಸೆಂಟರ್ ನೆತ್ತ ಉಲಾಯ್ಡುಲ್ಲ. ಸೊ ಮುಲ್ಪಿದ ದಿಂಚ ನೀರು ಬುರುನ ಬುರುಂಡಿತ್ತು ಎಂಕಲ್ ದೊಂಬು ಎಂಕಲ್ ಅಲ್ಪ ಬತ್ತಿಜ ಎಂಕಲ್ ರಪ್ಪ ಸೀದೊಲ್ಲ ಬತ್ತ ಅಲ್ಪ ದಾದ ಪುನಿ ಇದು ಸ್ಕ್ರೀನ್ ಜಪ್ಪೋರೆ ಸ್ಕ್ರೀನ್ ಫೋನ್ ದಾದ ಅಲ್ಲ ಆಚೆ ಬತ್ತೀನಿ. ಓ ಆಚೆ ಬತ್ತೀನಿಯಾ ಅಪ್ಪು ಬತ್ತೀನಿ ಆಚೆ ಬತ್ತಂಡು ವಾ ಬೋಟ್ಲ ಬತ್ತಂಡು. Come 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 light ಮಂದೇರು light ಬರೀತೀನಿ ಮಾಡಲ್ ಕೊಡ್ತೇನೆ ಮುಲ್ಪ ಉಲಾಯ್ಡತ್ತು ಸಾರಿ ಬಿದಾಯ್ತಿತ್ತೀನಿ ಮಾಡಲ್ ಪೂರ ಉಲಾಯ್ದು ಕೊಡ್ತೇನೆ ಇತ್ತೆ ತೂಯಿನ ಮೂಲಿ ಬಿಲ್ಡಿಂಗ್ ತೋಜುಂಡು. ಮೀನು ಬಿಡ್ಪೋಡಿಗೆ ಅಬ್ಬೋ ಹಿರೇ ಕೊನ್ನಿ ಶಾರ್ಕ್ ಮೀನು ಬಿಡ್ಪೋಡಿಗೆ ಬಲೆ ಅಮ್ಮಲ್ ಬಾಬಲು ಬಿಡ್ಪಾಗ ನೀಲಿ ಕಲರ್ ಒಂದು ಶಾರ್ಕ್ ಓಲ್ ಬರ್ತದೆ ನಲ್ಲ ಡಬ್ಬೆ ಬ್ಲೂ ಇಚ್ಚಿಗೆ ಬ್ಲೂ ಪಂದ ಎನ್ನು ಪತ್ತುಂಡು ಪತ್ತುಂಡು ತೋಚಿ ಅಲ್ಲ ಉಂಬಿ ಕೆರೆ ನೆಕ್ ಮಾಡಿ ನಾನು ಟೇಬಲ್ಗೆ ಟೇಬಲ್ಗೆ ಪಚ್ಚ ಕಲರ್ ಕಾಣ್ತೀನಿ. ಬ್ಲೂ ಉಂಡು ಒಂದು ಪಚ್ಚೆ ಆ ಬ್ಲೂ ತುಲೆ ಒಂದು ಪಚ್ಚೆ ಆ ಬ್ಲೂ ಅಲ್ಲ ಚಿತ್ರ ಮಂತಂದಿಲ್ಲೇರು ತುಕ್ಕ ಹೋಮ್ವರ್ಕ್ ಲಂಚನೆ ಮಲ್ಪಡಪ್ಪ ನಾನು ನೆಕ್ಸ್ಟ್ ನಾನು ಅಪ್ಪ ಹೋಮ್ವರ್ಕ್ ತಿಕ್ಕೊಂಡು ಅಮ್ಮ ಮನ್ಪಡಪ್ಪ ನಾನು ಆ ಪಚ್ಚೆ ಬೇತೆ ಕಲರ್ ಅನ್ನೋದು. Back to school ಕಡೆ ಹೊಟ್ಟಲ ಕಾತದೆ ಮುಲ್ಪ ಮುಲ್ಪ ಜೋಕುಲ ಗುಲ ಒಂದು ಸಿನಿಮಾ ಉಂಡು ಏದಾಜು ನಮ್ಗೆ ಸಿನಿಮಾ ಏರಾಂಡ್ಲ ತೂ ಒಂದು ಉಪ್ಪೇರು ಅದಾಗ ನಮಕ್ ಒಂಚ ಆಕ್ಟಿವಿಟೀಸ್ ಅಂತಾರೆ ಜೋಕುಲೆಗ್ ಮುಲ್ಪ ಅಂಚ ಎನ್ನ ಬಾಬುನ ಆಕ್ಟಿವಿಟೀಸ್ ನಮ್ಮ ಬಂದು ಕೊರೊಂದುಲ್ಲೆರ್ ಇತ್ತೆ ಸಬ್ಮಿಟ್ ಮಲ್ಪರುಂಡ ಹಾಂ ಎಂಗ್ಲ ಡಬಲ್ ಕಲರ್ದ ಶಾರ್ಕ್ ಶಾರ್ಕ್ ಅಂದು ಎಂಚನೆ ನಮ್ಮ ಹೈಬ್ರಿಡ್ ಶಾರ್ಕ್ ತಾಜಲ್ಲ. ಮೀನ್ ರೆಡಿ. ಹಾಂ ಮೀನು ಬಾರಿ ಸ್ಟೈಲ್ ಆತಂಡು. ಮುಲ್ಪ ಒಂಜಿ ಬೊಲ್ದು ಕಲರ್ ಕೊಡ್ತಲ್ಲ ವಾತ್ ತೋಜೊಂದಿಜ್ಜಿ ಮೀನು. ಸ್ಟೈಲ್ ಸರ್ ಸ್ಟೈಲ್ ಆತನ. ಕೊರ್ಲೆ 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 ಹಾಂ ಕೊರ್ಲೆ ಹಾಂ ಕೊರ್ಲೆ ಹಾಂ ಕೊರ್ಲೆ ಹಾಂ ಕೊರ್ಲೆ ಹಾಂ ಕೊರ್ಲೆ ಓ welcome ಅಲ್ಲೇ welcome. ಅಲ್ಲೇ ಪತಂಗ ಹೋಗ್ಲಿಕ್ಕೆ ಒಂದು 4D film ಹೊರಗೆ ರೈಟಿಗೆ ಮುಲ್ಪ ಬಾಬುನ ಫಸ್ಟ್ ಫಿಲಮ್ ಅಪ್ಪು ಫಸ್ಟ್ ಪಿಕ್ಚರ್ ತೂಪುಣಿ ನಿಮ್ಮಿದ ಪಿಕ್ಚರ್ ತೂಪುಣಿ ಅದೇ ಅಮ್ಮ ನಿಮ್ಮಿದ ಪಿಕ್ಚರ್ ತೂಪುಣಿ ಅಪ್ಪು ಫಸ್ಟ್ ಟೈಮ್ ನಿಮ್ಮಿದ ಪಿಕ್ಚರ್. ಹಾಂ ಇಕ್ಕಲು ಫೋಡಿ ಕುಲ್ದ ಬಾಲೆ ತೂಗರ್ದ ಅಲ್ಲ ಜೋಗ ಬಾಲೆ. ಎಂಕ್ 4D film ತೂದು ಬತ್ತ ಒಂಜಿ 6 ನಿಮಿಷದ ಫಿಲಮ್ ಅಪ್ಪನ ಸಪ್ಪಲ್ ಪುನ್ನ ಬಾರಿ ಜಾಲಿ ಆಂಡ್ ಬಾಬುನ ಲೆತ್ತೊಂದೆ ಪೋತೀನಿ ಆಯ್ ಒಂಜಿ ಕನ್ನಡ ಕೊಟ್ಟಿದ್ದಾರೆ ಕೈಟ್ ಮತ್ತೊಂದು ಕೊಬ್ಬು ಒಂದು ಕುಳ್ದಿತ್ತೆ ಅವಳು ಪೋರ ಶುರು ಅನ್ಪುನಾಗ ದಡ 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 ಮಿತರ್ ಒಂದು ಮತ್ತೆ ಅನ್ನಪ್ಪ ಕೆಲಗೆ ಮಿತರಿಯೇ ಆಯ್ ಫಸ್ಟ್ ಟೈಮ್ ಪಿಕ್ಚರ್ ತೂಪುನು ಆಯ್ ಬೋಡಿಗೆ ಆಂಡ್ ಅವೇರ್ದ ಮಂದಿ ಕಾಮಿಡಿ ಉಲೇ ಬಂದಾಗ ಹೈಟ್ ವೇಜರ್ ಹೈಟ್ ಉಂಟು. ಹೈಟ್ ಮೆಜರ್ ಮನ್ಪೆರೆ ಉಂತಾಯರು ಆ ಹೈಟ್ ಉಂತಲ್ಲೇ ಒಬ್ಬ ಕಾಲ ಉಂಟು ಬಂಡೇರು ಪೋಬೊಲಿಂದು ಆಡ ಒಂದು ಬೋಟ್ ಅಲ್ಪ ಪಕ್ಕಿ ಪೂರ ನೀರಿಡು ಪೂರ ಪಕ್ಕಿ ಪೂರ ಪಕ್ಕಿ ಆತು ಮೀನು ಪೂರ ಫೋನಾಗ ಆಯ್ತಾರೆ ರೆಕ್ಕೆ ಎಂಕ್ ಕಾರು ಹಾಕೊಂಡಿತ್ತು. ಎಂಕ್ ನೀರು ಆಟ ಆಯ್ತು ಪೂರ. ಆರು ಅಲ್ಪ ನೀರು ಆಟ ಆಯ್ತು ಎಂಕ್ ರೆಕ್ಕೆನೆ ತಾಂಡೊಂದಿತ್ತು ಕಾರು. ಸೀಟ್ ಬರ್ತಿಲ್ಲ ಹಾಗೆ ಒಂದು ಸೀಟ್ ಮಾಡ್ಕೊಳ್ಳ. ಆಯಗ್ ಸೀಟ್ ಪೂರ ಬಂದ ನಂಗೊಂದು ಎಂಚಿನ ಅದು ಸೌಂಡ್ ಪೂರ ಬಂದಾಗ ಅಲ್ಪ ಮುಲ್ಪ ತೂ ಒಂದೊಂದೇ ಓ ದಾದ ಬರ್ತೇನೆ ಒಂದು. ಅಪ್ಪನ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಆಯ್ತು. ಈಚೆ ಆಯ್ ನಾವು ಏನು ಎಂಕಲ್ನ ಪುಗೆಲ್ ಮಿತ್ತರ್ದು ಪಿರವದಾಗಲಿ ಪೂರ ತೂವೊಂದಿತ್ತೆ. ಆಯ್ ಸ್ಕ್ರೀನ್ ತೂತಿಚೆ. ಬರ್ತಿಲ್ಲ. ಸ್ಕ್ರೀನ್ ತೋಚದಿರ್ ನೆಚ್ಚ ಎಂಕಲ್ ಅಲ್ಪ ಕುಲ್ಲಾಯಿನ ಮಾತ್ರ. ಇತ್ತೆ ನಮ್ಮ ಅಕ್ವೇರಿಯಂ. ಅಕ್ವೇರಿಯಾ ಇಂಗಲ ಬೈದಿನ ಮೇಯ್ನ್ ಜಾಗ ಇಡೆಗೆ. ಪಲ್ಲೆ. ನಿಮ್ಮಿಗೆ. ಅಲ್ಲ, ಪಕ್ಕಿ ಮಿಮ್ಮಿಯ ಒಂದೊಂಚಿನ ಮೀನು. 80 ವೆರೈಟಿ ಮೀನು ಉಂಡುಗೆ ಮುಲ್ಪ. ಒಲ್ಲರ್ಗೆ ಅಂದ 80 80ಯಾ? ಅಲ್ಲಿ ಶಾರ್ಕ್ ಅಡೆ, ಒಂದು ಶಾರ್ಕ್ ಅಲ್ಲ ಅಡೆ, ಶಾರ್ಕ್ ಆಪುನ. ಓ, ಶಾರ್ಕ್ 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 ಅವನು. ಓ, ನಿಮ್ಮಿದ್ದಿಲ್ಲ. ಅರೆ, ಶಾರ್ಕ್ ಬರ್ತೀನಿ, ಶಾರ್ಕ್ ಶಾರ್ಕ್. ಇನ್ನು ಶಾರ್ಕ್ ಭಾರಿ ಒಳ್ಳೆ ಉಂಟು. 180 ಡಿಗ್ರಿ ಬಂದಿದೆ ಫುಲ್. 180 ಡಿಗ್ರಿ. ಒಂದು ಸ್ಪೆಷಲ್ ಮೀನಿದೆ, ಅರೇಬಿಯನ್. ಹ್ಞೂ, ಅಂತಲ್ಲ ಇಂಚ ಮೀನು ಮಾರೆ. ಒಂದು ಮೊಲ್ಲ ಒಂದು ತೀರ ಹೌದಾತೆ ಮೀನು ಗಾಲ ಪಾಡುನ. ಕಾಲ ಬಣ್ಣ. ಮೊಕಲಾದೆ. ಆ ಒಂದು ಬೋಟ್ ತಿರ್ತು ಪಾರ್ಕಿಂಗ್ ಮಾಡ್ಬೋಣ. ಒಂದು ಪಾರ್ಕಿಂಗ್ ಮಾಡ್ಬಿಡೋಣ ಬೋಟದ. ಹ್ಞೂ, ಆ ನೆಲ ತಾರೀಕು ಪಾದ ವೆಯ್ಟ್ ಪಾದ ಅಡೆಗೆ ಬರ್ತದೆ ಬೇರೆ. ಓ, ಇವತ್ತು ಮೀನು ಉಂಟುದಿಲ್ಲ ಅಂತೆಲ್ಲ ಪಕ್ಕಿ ಮೀನು ನಡದಲ್ಲ ಸಮಾನದಲ್ಲಿ. ಆಯ್ತು, ಬಾಯ್ತಲ್ಲಿಗೆ. ಎಂತ ತೆಲ್ತಂದುಂಟು. ಅಲ್ಲ, ಪೊದೆಲೆ ಬುನಿ ಅಲ್ಲ ಅಲ್ಲ ಮಮ್ಮಿ ಒಳ್ಳೆದೆಲೆ ಬುನಿ. ರಾಸಿ ಮೀನು ಇಡಬಲ್ಲಿ. ವಾ ವಾ, ಒಂದಟ್ಟ ಮೀನು ಕಜು ಗಡ್ಡ. ಲೈಟ್ ಇಚ್ಚತೆ ಮೂಲಂದು. ಓ, ನಡತಿಲ್ಲ ನಡಲ್ಲ ರಾಸಿ ಉಂಟು. ಹೌದು, ಅದನ್ನು ತಿನ್ನೋದುಂಡ ಅಂತ. ಒಂದು ಬೇತೆ. ಅಲ್ಪ ತುಳಿಗೆ ಎಂಚ ಕೊಡ್ತೀನಿ. ಮೀನು ಹತ್ತೆ ಅರೆ, ಒಂದು ತುಲೆ ಲೈನ್ ಹೋಗಿನ ಮೀನೆಲ್ಲ ಒಟ್ಟಿಗೆ ಆಯ್ತು ಒಂಜೆ. ಝೂಮ್ ಆಪುನ ಅಂದತೆ. ಸುಮ್ಮ ಆಪುನ ಅಂತ ಒಂತೆ ಸುಮ್ಮ ಜಾಸ್ತಿ ಸುಮ್ಮ ಅಂತ. ಈ ತಾತೆ ನಿನ್ನೆ ತುಪ್ಪು ಸುಳ್ಳು ಅಲ್ಲಿ ನಿನ್ನೆ ತುಳಿ ಹಾಕಿ ತಿಟ್ಟು ಕೊಡ್ತೀನಿ. ಪಪ್ಪ ಬಂದಿಲ್ಲ. ಅಲ್ಲ, ಟ್ರೆಂಡ್ ಎರಡು ಮೀನುಂಟು. ತೋರಕ್ಕೆ ಶಾರ್ಕ್, ಎಲ್ಲೇ ಶಾರ್ಕ್. ಶಾರ್ಕ್ ಆತಾವ. ತೊಟ್ಟಿಡಬಾರ್ದು, ತೊಟ್ಟಿ. ಒಂದು ನೀರು ಮುಟ್ಟಾರ ಆಪುನ. ಒಂದು ಅನ್ನೊಂದು ಎಡ್ಡ ಒಂದು ಅವನಿಗೆ ಸ್ಟಾರ್ ಫಿಶ್ ಉಂಟಲ್ಲ. ಓ, ಮೀನು ತಲೆಗೆ ನಮಗೆ. ಇದು ಪೂರ ಜೋ ಉಂಡೆ. ಇರನಂಗ ಅಂದು ಇರನಂಗ. ಇರೇನಂಗ ಇದು ಮುಟ್ಟದೆ ಕಪ್ಪುದ. ಸಾಧಾರಣ ಜಂಡ ತಂದಲ್ಲ ಇದಕ್ಕೆಲ್ಲ ಉಂಟು ಜೀವ. ಓ, ನೆಟ್ ಮಸ್ತ್ ಮೀನುಂಟು. ಎಡೆ. ಎಂಚ ರೆಡಿ ಬಂದ. ಸ್ಟಾರ್ ಫಿಶ್ ನಾನು ನಮ್ಮ ಊರ್ಲ ಬರ್ತದೆ, ನಮ್ಮ ಕಡಲ ತಿಕ್ಕೋಣ. ಅದು ಅವ ಅಂಟದ ಕೊಡ್ಪಣೆ ನಮಕ್. ಅಂಟಜಿ ಒಂದು ಕುರಂಜಿ ಬೇ ಉಂಡು. ಮಾತ ಮೀಲ್ಲರ ತಾಗದು ಬಂಜಿನ ಅಲ್ಲ. ಆಯ್ತಾ ರೈಡ್ ಜಾಲಿ ರೈಡ್ ಶುರು ಆತನ ಅಲ್ಲ ಪೊಯ್ಯ ಅವತ್ತ ಪೊಯ್ಯನ ಅಂತ. ಕಂಡು ಹಿಡಿದಿದ್ದಾರೆ ಎಲ್ಲ ಮೀನು. ಒಂದು ಪೂರ ಒಂದು ಜೆಲ್ಲಿ ಫಿಶ್ ಲಾಕದಾನೆ ದಾದನ. ಎಲ್ಲಿ ಮೀನುಂಟು, ಎಲ್ಲಿ ಮೀನುಂಟು, ಎಲ್ಲಿ ಮೀನು. ಒಂದು ಪೂರ ಮೀನೇನೆ. ಗಿಡ. ಗಿಡನಾ? ನಂದು ಸ್ಟೈಲ್ ಉಂಟು ಮೀನು ಎದುರಕ್ಕೆ ಉಂಡಾಯ್ತು. ಒಂದು ಸ್ಟೈಲ್. ತುಯ್ಯರಿಗೆ ಸ್ಟೈಲ್ ಉಂಟು. ಕುದುರೆ ಮೀನು, ಕುದುರೆ ಮೀನಾ? ಕುದುರೆ ಮೀನು. ಹೋಲ್ಬೋಂಡು ಅಲ್ಲ, ಅಲ್ಪ ಮೀನು ಸ್ಟೈಲ್ದ ಮೀನು. ಏತರಕ್ಕೆ ಏಕ್. ಮಣ್ಣಲ್ಲಿ ಬಿದಾರ್ದಲ್ಲ ತಂಗಿ ಬಾರ್ದು. ಮೀನ್ ಬಿದಾರ್ದ ಎಂಚೆಂಚು ಮೀನು ಪೂರ ಉಂಡದೆ. ನಮ ಕೊತ್ತಿ ಚಂದ ಪೂರ ಮುಕ್ಕಳಿಗೊಂದು ಪೂರ ಒಣಪತಿ ಕತ್ತಲ್ಲ. ಚೇಸ್ನಿ ದೀತಾರೆ. ಉಂಡೆ ಮೀನು, ಉಂಡೆ ಮೀನು ತೂತು ಜಾರಿ. ಉಂಡೆ ಉಂಡೆ ಮೀನಲ್ಲ. ಒಂದೊಂದು ಇವಾಗ ತಾಮೇರ್ದು ಒಯ್ದು ನಾನು ಇಂಚಿಗೆ ಎಲ್ಲಿ ದೊಡ್ಡ ಒಂಜಿ ಮಲ್ಲ ಇಲ್ಲಿ ತಿರುಪುಜ. ತರಕಾರಿ ಅಂತ ವೆಜಿಟೇರಿಯನ್. ಮಿಮ್ಮಿ ಮುಟ್ಲೆ, ಮಿಮ್ಮಿ ಮಿಮ್ಮಿ ಮುಟ್ಲೆ. ಒಂದೊಂದು ಲೇತ್ ಮಲ್ಲ ಬತ್ತೀನಿ ಮುಟ್ಲೆ ಬತ್ತೀನಿ ಮಲ್ಲ ಮುಟ್ಲೆ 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 ಮಿಮ್ಮಿ ಮುಟ್ಲೆ ಮಲ್ಲ ಮಿಮ್ಮಿ ಬತ್ತೀನಿ ಮುಟ್ಲೆ. ಓ ನಟತಿಲ್ಲ ತರಕ್ಕೆ ಹೋಗೋಣ. ಆಯ್ತು, ಐಕ ನೆಲ ತರಿಟ ಕತ್ತಲೆ ಪಣದ ಐಕ ಐತ ಟೈಮ್ ಐತ ಕಲರ್ ಕಲರ್ ಒಂದು ಮಾಡ್ತೀನಿ ಅಲ್ಲ. ಒಂದು ಮರ ತಿಂಡ ಜನ ನಮ್ಮ ಮಸ್ತ್ ಮೀನು ತಿಂಡ. ಅವೇ ಮೀನು ಭಾಸ್ಕರ್ ಅಂದೆ ಭಾಸ್ಕರ್ ಅವೇ. ಹ್ಞೂ, ಅಲ್ಲ ಟೈಮ್ ಸೈಡ್ ಉಲ್ಟಾ ಹೋದುಂಟು. ವಾ, ಒಂದು ಮೀನು ಮಾಟದಲ್ಲ ಅದನ್ನೇ ಹುಚ್ಚದಲ್ಲ. ಒಂದು ಕೇರನೆ ಮೀನಿಗೆ, ಒಂದು ಕೇರೆ ಮೀನಿನ ಅಂದೆ ಇದರ ಬರುತ್ತೀರ. ಮೂರ ನಟ ಬರುತ್ತೆ ಹಳೆ ಅಂದೆ. ಸ್ನೇಕ್ ಫಿಶ್. ಹೆಜ್ಜೆ ನಾ ಮೂರು ಫಿಶ್ ಟೋನಿಗಾಪ ಅಂಟಮನಿ ಶಿಪ್ ಶಿಕ್ ಎಂಚಿನ ಮೀನು ಅಲ್ಲ. ಅಲ್ಪ ಒಂಜಿ ಇತ್ತಲ್ಲ ಮಾಟಿದಿರೇಟ್ ಅಲ್ಲ ನಟನಿ ಕುಲ್ದೀನಿ. ಪೂರ ಸ್ನೇಕ್ ಮೀನು. ಹುಚ್ಚದಲ್ಲ. ಅಲ್ಪ ತುಲೆ ಒಂದು ಹುಚ್ಚುವೆ. ಅಲ್ಪ ಅಂತಲ್ಲ ಈಗ ಸೈಡ್ ಕಾರ್ನರ್. ಏ ವಾದ ಅಲ್ಪ ತುಲೆ ಗುಂಡಿತ ಉಂಡಿತ. ಗೋಡೆ. ಇದು ಎಂಚಲ ಮೀನು ಪುಣದಿಯ ನಿನ್ನೆ ಮೀನು ಮಾರೆ. ಅಲ್ಲ, ಅಲ್ಪ ಅಂತಲ್ಲ. ಕಣ್ಣು ತುಲೆ ನೆಟ್ಟೆ ಕಣ್ಣು ಕೂಡ ಅವನು ತುಲೆ ಅವು. ಕಣ್ಣತ್ತ ಕೆಬಿ. ಒಂದು ಕಣ್ಣು ತುಲೆ. ಕಣ್ಣಲ್ಲಿ ಮೂಕುದಲ್ಪ. ಇಚ್ಚಿ ಒಂದು ಕಣ್ಣಲ್ಲ. ಆ ಕೆಬಿ ಅದಲ್ಲ, ಕಣ್ಣಲ್ಲಿ ಒಂದು ತೋಜೆ ಅಲ್ಲ. ಅಲ್ಪ ಮೀನು ತುಲೆಗೆಲ್ಲ ಆಯ್ತಾ ತಿರ್ತದೆ ಮಾಟಾಡ ಮಾಟಾಡ ಅದು ಮೊಲ್ಲ ಉಂಟುದಲು. ಮುಲ್ಪ ತುಲೆ ಮೂರು ತುಲೆ ಒಂದು ತುಲೆ. ಒಂದು ಮೀನು ಆಯ್ತು ನಟ ಆಯ್ತು ಮಂಡ್ಯದ ಇದು ಕೊಲ್ದು. ಇಂಚಿನ ಅವನದ ಮೀನು ಮಾರೆ. ಹುಚ್ಚಲಾಗ ನಟ ಅಲ್ಲಿ ಒಂದೊಂದು ತಂದ್ರೆ ಮಂಡ್ಯದಲ್ಲ ಕಲೋಜಿ ಇವತ್ತು ತೋರುಂಡು. ಎತ್ತಲ್ಲ ಸುಮಾರು ಉಂಡು. ಅಂದು ಉಂಡು ಪೂರ ಉದ್ದ ಉದ್ದದ ಮೀನು ಪೂರ ನೆಟ್ಟೆ ಪಾಡ್ತೀನಿ ಅಂದು. ಅವು ಜಾಲ್ ಬಿಡಿ ಪೆರ್ಮರಿ ಲಗನೆ ಉಂಡು. ಅಂದು. ಓ ಅಲ್ಪದಲೆಗೆ ಪೆರ್ಮರಿ ಲಗನೆ ಉಂಡು, ಸೇಮ್ ಪೆರ್ಮರಿ ಅವು. ಅಂದು ನಟ ಒಂದು ನಟ ಮೂಲೆ ಉಂಡು ಕಿರಾಯಿ ಬರ ಒಂದು ಇಚ್ಚಲ್ಲ ಈಗ ಬಾರಿ ತಗೊಂಡು. ಮೀನು ಮಾರ ಒಂದೊಂದು ತೂಲೆಗೆ ಕೇರೆ ನಿಂಚ ಉಂಟು ಅಡೆ ಉಂಟು ಇತ್ತ ಬಿದೆ ಬರ್ತದಲ್ಲ ಬಿದೆ ಬರೋದು. ಹಾ ಬಿದೆ ಬರ್ತಾನೆ, ಬಿದೆ ಬರ್ತಾನೆ. ವಾ ಅಲ್ಲೆಲ್ಲ ನಂಗೆ ಸೇಮ್ದಲ್ಲ. ಅಲ್ಲೇ ಅಲ್ಲೇ ಅಪ್ಪಗ ಮೀನು ಬಂತು, ಎಲ್ಲೇ ಮೀನು ಬಾಡಿಗೆ. ಅಲ್ಲ. ಅಲ್ಲೇ ಅಲ್ಲ ಮೀನು. ಐಸ್ ಸಪ ಬಂದಲ್ಲ ಕೆಂಚ ಹೋಗ್ಬಿಡದೆ. ನೀರು ತರ ಅಂಚಿನ. ಯಾನ್ ಒಂದು ತಿನ್ನಿ ಫಸ್ಟ್ ಟೈಮ್ ತಗೊಂಡು ಅಲ್ಲೆಲ್ಲ ಕೂಡ ತಿನ್ನಿ ಆಯ್ತು. ವಾ ಅಲ್ಲೇ ಮುತ್ತು ತೀತೀರಿಯ, ಮುತ್ತು ಲೈಟ್ ಹಾಕೊಂಡು. ಮುತ್ತು ಲೈಟ್ ಉಂಟು. ಅವು ಲೈಟ್ ದೀತೀನಿ ಮುಚ್ಚಲಕ್ಕ ಇದೇ ಫೋನ್ ಫಾಲ್ ಆಯ್ತು ದೀತೇನೆ. ಹ್ಮ್ ಅಲ್ಲ ಅವಳ ಈ ಕಲ್ಲರ್ ಮೀನು ಹೋಗ್ನು ನನ್ನ ನಾರ್ಮಲ್ ತೋರ್ ತಿಕ್ಕೊಂಡು ಅದನ್ನ ತಿಕ್ಬೇಕಲ್ಲಿ. ಅಲ್ಲ ಜಲ್ಲಿ ಫಿಶ್. Jelly fish. Jelly fish ಉಂಟುದಿಲ್ಲ. Jelly fish. ಎಂಚ ಉಂಟುದಿಲ್ಲ ಒಂದು ಬಿದ ನೀರು ಬಿದ ಅಲ್ತ ವಜ್ಜ ಅಂದು. ಒಂದು ಅವಳೇ ತಲ ಕಡೆ ಉಂಡು. ಹ್ಮ್ ಅಲ್ಲೆಲ್ಲ ನಟ ಮಲ್ಲ ಜೆಲ್ಲಿ ಫಿಶ್. ಓ ಇಂಚಪ್ಪ ಉಂಟದ ಜೆಲ್ಲಿ ಫಿಶ್ ಇಲ್ಲ. ಆಯ್ತು ರೋಮ್ ಬರ್ತಲ್ಲ ಕೈ ತಳದಲ್ಲ ಕ್ಲೋಸ್ ಅಪ್ ಇಡು, ಕ್ಲೋಸ್ ಅಪ್ ಬರ್ತಲ್ಲ ಎಂಚ ಉಂಟದಿಲ್ಲ ಇಲ್ಲ. ಇದು ಮೂರು ಮೀನು. ಒಂದೆಂತ ತಿನ್ನಿಜ್ಜಿ. ನಂಚಿ ನಂಚಿ ತೋಜು ನಂಚಿಗ್ಲ ತೋಜು. ಇತ್ತೆ ಎಂಕಲ್ ಮುಲ್ತುರ್ದು ಬಿದ್ದಾಡ್ನಿ ಮುಲ್ಪ ಪೂರ ಮಾತ ತೂದಾಣೆ ಎಂಕಲ್ನ ಎಕಾಡ್ ಬೈದ. ಇತ್ತೆ ಗಂಟೆ ಆಯ್ತು 5:45, 4:45, 4:45 ಆಂಡ್. ಪಿದೈ ಬತ್ತ ಉಲಾಯ್ ತಂಪಿತ್ತಂಡು. ಇತ್ತೆ ಮುಲ್ಪ ದೊಂಬಾಂಡು. ಮುಲ್ ನೀರು ಬರುಂಡಲೆ. ಓ ಅಲ್ಪ ನೀರು ಬರು ನೀರಿಗೆ ಬಂದ್ ಬಂದೇರು ಅದೇ ನೀರಿಗೆ ಮುಚ್ಚಿದೀನಿ ಕವರ್ ಸೈಡ್ ಸೈಡ್ಗೆ ಅವು ಮುಚ್ಚಿ ಮುಚ್ಚಿದ್ದಾರೆ ಬರ್ಚಿ ಬಾಬುಗೆ ದೊಂಬಾಪುಂಡು. ಇತ್ತೆ ಎಂಕಲ್ ಮುಲ್ತುರ್ದು ತೂವೊಡ ಮಾಲ್ಗೆ ಬೋಡು ಅಂದ್ರೆ ಅಲ್ಪ ಒಂಜಿ ಪ್ಲೇ ಗ್ರೌಂಡ್ ಉಂಡು ಜೋಕುಲ್ನ. ಓ ಅಲ್ಪ ಅಲ್ಲಿ ಬರ್ಚ ತುಂಬ ಉಂಡತೆ. ಅಲ್ಪ ನರೆಲ್ ಉಂಡ ಅವಳೊಂಜಿ ಎಲ್ಯ ಪ್ಲೇ ಗ್ರೌಂಡ್ ದೀತೆರ್ ಅಪ್ಪು ಗೊಬ್ಬರ ಉಂಡೇಮ್ಮ. ಚಾ ಪರ್ಕಂದು ಬೈ ಅನ್ನಗ ಟೀ ಟೈಮ್ ಬರ್ತೀನಿ ಚಾ ಪರ್ರೆ. ಫಸ್ಟ್ ಟೈಮ್ ಎಂಗಲ್ಲ ಒಂಜಿ ಟೀ ಟೈಮ್ ಗೆಲ್ಲ ಮತ್ತೆ ಇಲ್ಲದ ಅಲ್ಪ ನಮ್ಗೆ ಟೀ ಟೈಮ್ ಉಂಡು ಎಂಕ್ ಅವರೆಲ್ಲ ತಂಬೋಲೆ వండితే ಮುಲ್ಪ ಟೀ ಟೈಮ್ ಗೆಲ್ಲ ಮತ್ತೆ ಇರೇದಾದಮ್ಮ ಎಂಕ್ ಬರ್ಗರ. ಹೆಂಗ ನಾನು ತಿಂಡಿ ಬರ್ತಾನೆ ಭಯ ನಾನು ಚಾದ ತಿಂಡಿ ಹೇಳ್ತಾನೆ. ಎಂಕಲ್ ಹೋಟೆಲ್ ಐಸ್ ಕ್ರೀಮ್ ತಿಂಡ ಶುರು ಅಂತ ಅಲ್ಲ. ಹೆಚ್ಚು ಪೋಕ್ರಿ ಉಂಡು.